ಹಾಯ್ ಗುಡ್ ಮಾರ್ನಿಂಗ್ ಮಾತಿರಿಗ್ಲ ಜೈ ಶ್ರೀರಾಮ್ ಇನಿ ಎಂಕ್ಲು ಎನ್ನ ಮೆಗ್ದಿನ ಇಲ್ಲಡೆ ಪಿದಾರ್ದು ಫೋನ್ದುಲ್ಲ ಕೋಡೆನ ಬಾಲ್ಯದ ಬರ್ಡೇ ಇತ್ತು ಸೊ ಅಕ್ಲು ಮಿಸ್ ಆದಿತ್ತೇರು ಸೊ ಇನಿ ಆಲ್ನ ಬಾಲ್ಯದ ಬರ್ಡೇ ಅಂಚದು ಅಕ್ಲಿನ ಇಲ್ಲಡೆಗೆ ಫೋನ್ದುಲ್ಲ ಎಂಕ್ಲು ಕೊಡ್ಯಾಡ್ಕ ಟೆಂಪಲ್ ಹೋದು ಬೊಕ್ಕ ಅಂಡ ಚಿಕ್ಕಮ್ಮನ ಇಲ್ಲಡೆ ಹೋದು ಬೊಕ್ಕ ನೆಕ್ಸ್ಟ್ ಅಕ್ಲಿನ ನಡೆ ಹೋಗ್ಕೊಂಡಿಲ್ಲ ಅವ ದೂರವಿದ್ದಾನೆ ಬಾದುಂಡವಳು ಬರ್ಡೇ ಉಂಡೆ ಈಗ ಒಂದು ದಿನ ಹೆಚ್ಚು ಕಮ್ಮಿ ನನ್ನ ಬಾಲ್ಯದ 6th ಬರ್ಡೇ ಬೊಕ್ಕ ಅಲ್ಲಿನ ಬಾಲ್ಯದ ಇನ್ನು 7th ಆ್ಯಕ್ಚುಲಿ ಇನ್ನು ಅಪ್ಲೋಡ್ ಆಪ್ನಾಗ ಇತ್ತು ಏಪ ಅಪ್ಲೋಡ್ ಮಲ್ಪನ್ ಗೊತ್ತಜ್ಜಿ ಕೊಡೆ ಹಸ್ಬೆಂಡ್ನು ಸರಿಯಾದ ಇಂಟ್ರೊಡ್ಯೂಸ್ ಮಲ್ಪರೆ ಗೈಜ ಮಸ್ತ್ ರೆಡಿ ಇತ್ತು ಹೆಂಗೆ ದೇವಸ್ಥಾನ ಪೋನಾಗ ಬೇಗ ಪೋಡು ಬೊಕ್ಕ ಅವಳು ದರ್ಶನಕ್ಕೆ ಲೇಟ್ ಆಪ್ ಮಾಡದು ಅಂಚದು ಇನಿ ಯಾರೊಟ್ಟಿಗೆ ಮಸ್ತ್ ಟೈಮ್ ಸ್ಪೆಂಡ್ ಮಲ್ಪೆ ಮಸ್ತ್ ವೀಡಿಯೋ ಮಲ್ಪಡೋದಿಲ್ಲ ಯಾರನ್ನೊಟ್ಟಿಗೆ ಮಸ್ತ್ ಮಸರ ಅದು ಕೂಡ ಸರಿಗಟ್ಟು ಫೋಟೋಲಾಗ ಎಪ್ಪರೆ ಗಾಯ್ಜಿ ಮಸರ ಆತುಂಡ ಇನಿ ತುಕ ಐನ ಅದು ವೀಡಿಯೋ ಮಲ್ಪಡು ಫೋಟೋಸ್ ಕೊಡೋದಿಲ್ಲ ದಾದಾಪು ಅಮ್ಮ ಏನವ್ರು ಇಂಡಿಯನ್ನ ಪ್ರಸಾದ ಕಟ್ಟಿಯೇ ಕೊರಿಯರಾ ಸರಿಯಾಕಾಗ ಹಾಂ ಪಪ್ಪ ಇದ್ರು ಕುಲ್ಲರಾ ಹಾಂ ಕುಲ್ಲೆ ಚಂಡ್ ಕುಲ್ಲೆ ಚೆಕ್ ಮಾಡ್ತಾರ ಸರಿ ಬಲೆ ಎಂತಾನ ಇರ್ಬಲೆ ಸಾಹಸ ಸಿಂಹ ಮಾಡೋಳು ಒಂದು ಅನ್ನಕ್ಕೆ ಲಾಂಗ್ ವಿಡಿಯೋ ಶಾರ್ಟ್ಸ್ ಫೋಟೋಗೆ ಎಪ್ಪರಂಡ ಒಂದು ನಿಮಿಷ ಪಾತಿರ್ ಚರಿಗಿರು ಐದು ಎತ್ಲಾ ಪಾತಿರೋರು ಇಲ್ಲಾಡು ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರೇನು ತುಪ್ಪಿ ನೀರು ಚೇನ್ ಮಲ್ಪಲೆ ಸಪೋರ್ಟ್ ಮಾಡಿ ಹೋಟೆಲ್ ಓಪನಿಂಗ್ ಗುಂಜ್ ಪೋರೆತ್ತಿ ಮೆಗ್ಗಿ ಸಡನ್ ನೆನೆಪ್ಪಾಂಡು ಅಡಿಗೆ ಕೋಣಗಡೆ ನೆನೆಪ್ಪಾಂಡು ಅಲ್ಲೇ ಮೇರು ಓನರ್ ಅವೇ ಹೋಟೆಲ್ದ ಸುನಿಲ್ ಶೆಟ್ಟಿ ಮಂದಿ ಎಂಕ್ಲ ಓನರ್ ಶಂಕರ ಮಾಮರ ಮರಾಡು ಪೊಯ್ ಪೊಯ್ ಅಮ್ಮ ತಿನ್ನೆ ಪೊಯ್ ಪೊಯ್ ಚಾರು ಬೇಗ ತಿನ್ನು ಪೊಯ್ ಪೊಯ್ ಹಲೋ ಬರ್ಚೆ ತಿನ್ನೆ ದಾಯಿಗೆ ತಂದು ಜಾಗಗೆ ಬಂದು ಅಯ್ಯೋ ಎಂಕುದ ಈ ಅವತಾರ ಅಂತ ನೆಂಚಮ್ಮ ದಾಲ ಪೂಜಿ ದಾಲ ಮಂತದೆ ಪೊರ್ಜಿ ಅಂಚ ಪೂದ ಮಿತ್ತು ಪೂರ ಮಿತ್ತು ಮುಟ್ಟ ಪೂರ ಒಂದು ಹಳ್ಳಿ ತಿಂದು ಗೊತ್ತಾಗ್ತದೆ ಒಂದು ಚಿಕ್ಕಮ್ಮನ ಇಲ್ಲ ಅವೇರ್ನ ಗಾಡಿ ಬಕ್ಕೊಂಜಿ ಒಂದು ಎಕ್ಲರ್ ತುಂಬ ಇತ್ತು ಒಂಜಿ ಎಲ್ಲ ಒಂಜಿ ಕಾಂಪಿದ್ದು ಲುಕ ಯಾಂಗ್ ಎಂತೆತ್ತೊಂಡೆ ಕೊಡ ಅಷ್ಟು 3 ರೂಪಾಯಿ ಕೊಡು ಅವು ಲೈಕ್ ಅಪ್ನದೆ ಜವದನ್ನ ಆತದೆ ಸಮಸ್ಯೆ ಒಂಚೂರು ಪ್ರಾಬ್ಲಮ್ ಆಗ್ತದೆ ಕೂಡ ಸ್ವಿಚ್ ಗೆ ಸಮಯ್ಜಿ ಈಚೆ ತಿರ್ಗಿ ಈಗ ಮಲ್ಪ ಹೋಗಿ ಈಗ ಬೋರ್ಡ್ ಮೇಲೆ ಕೊಡ್ಚಮ್ಮ ಏನಕ್ಕೆ ಬಲೆ ಬಲೆ ಉಪ್ಪಾಯ ಬೋಲೆ ಹಾಕುಜಿ ಅಪ್ಪಂಡ ಪೀರಬೋಳೆಲ್ಲ ಜಾಗ ಇದೆ ಜಾಸ್ತಿ ಜಾಗ ಜೋಕುಲಿ ಚಕುಲಿ ಈ ತರ ಫುಲ್ ಏತು ಹೋಗ್ಬಿಟ್ಟು ಅದು ಹಚ್ಚಿ ಬೋದು ಅವು ಇಂಚ ಇರ್ತದೆ ಜೋಕುಲಿ ಜಾಗ ತೆಕ್ಕೊಂಡು ಮಸ್ತ್ ಪೂತ ಗಿಡ ಪೂರ ಇತ್ತಳು ಲಾಯ್ಕದ ಗಿಡ ಪೂರ ಇತ್ತ
ఇంకలో చిక్కమ్మ ఇల్లాడుతూ బిదడి అయితే ನಾನು ನೆಕ್ಸ್ಟ್ ಕೊಡ್ಯಾಡ್ಕ ದೇವಸ್ಥಾನಕ್ಕೆ ಕೊಡ್ಯಾಡ್ಕ ದೇವಸ್ಥಾನಕ್ಕೆ ಬರ್ತಾವೆ ಗಟ್ಟಿ ಬರ್ತಾನು ನನಗೆ
ಎಂಕ್ಲು ನನ್ನ ಕೊಡಡ್ಕ ದೇವಸ್ಥಾನ ಪಿದಡಿಯ ಮೆಗ್ದಿನ ಇಲ್ಲಡೆಗ್ ಅಲ್ತ ವಿಡಿಯೋ ನಾನು ನೆಕ್ಸ್ಟ್ ಬೇತೆ ವಿಡಿಯೋ ಮಲ್ಪುವೆನು ತಿಕ್ಕಗ ನಮ್ಮ ನೆಕ್ಸ್ಟ್ ವಿಡಿಯೋ ಅದ ಮುಟ್ಟ ಟೇಕ್ ಕೇರ್ ಬಾಯ್ ಜೈ ಶ್ರೀರಾಮ್.